ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಇಂಕ್ಲಿತ್ತ ಪಿದಾಡ್ದ ಶಕುನ ಇಲ್ಲಕ್ ಪೋಂದುಲ್ಲ ಒಂಜಿ ಎಲ್ಲಿಯ ಗೆಟ್ ಟುಗೆದರ್ ಅರೇಂಜ್ ಮಲ್ದೇರ ಪಂಡ ನಮ್ಮ ನಿಮ್ಮಿ ಪ್ರೆಗ್ನೆಂಟ್ ಆಲ್ಮೋಸ್ಟ್ 7 months ಅವನ್ ಬತ್ತುಂಡಲ್ಲ ಈಗ ಅಲ್ಲಿ ಡೆಲಿವರಿಗೆ ಊರಿಗೆ ಪೋಂದುಲ್ಲ ನಾನು 2 ದಿನ ಪೋಪಲ್ಲ ಅಂಚ ಬೊಕ್ಕ ನಮಕ್ಲ ಟೈಮ್ ತಿಕ್ಕೋಜಿ ತಮ್ಮನ ಪಾಡ್ರೆ ಅಂದ ಇನಿ ಪಾಡೊಂದುಲ್ಲ ಆ್ಯಕ್ಚುಲಿ ಇಂದು 2 ವಾರದ್ದು ದುಂಬೆ ಆವಡಿತ್ತಂಡ ಬಟ್ ಎಂಕಲ್ ನಮ್ಮ ಫ್ಯಾಮಿಲಿದ ನೇಟಾಕ್ಲೆಗ್ ಪಾಡ್ರೆ ಆದಿಜ್ಜಂಡ ಕ್ಯಾನ್ಸಲ್ ಅಂಡ್ರೆ 2 ಸಲ ಪಂಡ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಪೂರ ನಮ್ಮ ಫ್ಯಾಮಿಲಿಡೊಂಜಿ ಸ್ಯಾಡ್ ಇನ್ಸಿಡೆಂಟ್ ಆತುಂಡು ಐಡ್ದ ಹತ್ರ ಎಂಕ್ಲೆಗಂತೂ ಮೂಡ್ಲೆಜ್ಜಿ ದಾಲೆಜ್ಜಿ ಮಂಡೆ ಪೂರ ಅವಲೇ ಇತ್ತುಂಡು ದಯಪಂಡ ಎಂಕಲ್ ಬೈದಿನಾನಿಯೇ ಅವು ಇನ್ಸಿಡೆಂಟ್ ಆತೀನಿ ಎಂಕ್ಲೆಗ್ ಪೋಪಿಲಕಲೆಜ್ಜಿ ದಾಲೆಜ್ಜಿ ದಯಪಂಡ ಆಲ್ರೆಡಿ ಪೂರ ಕ್ರಿಸ್ಮಸ್ ವೆಕೇಷನ್ಗಂದು ಪೂರ ಊರು ಪೋತಿನಕ್ಲಿತ್ತರ ಐಡ್ದ ಹತ್ರ ಎಂಕ ಅವಡು ಸಾಗರಗೌಡು ಪೋರೆ ಪಂಡ ಆಯ್ಜಿ ಬಟ್ ಅವೇ ಬೇಜಾರು ಎಂಕ್ಲೆಗ್ ಪೋಯರ್ ಆಯ್ಜಿಂದ ಅಂಡ್ ಅವೇ ಅಮ್ಮನ ಕಡಪ ಎಂಕಲ್ ಅಂಚ ಬೊಕ್ಕ ಓವುಲ ಎಂಕಲ್ ಅಟೆಂಡ್ ಆವಂದಿಜ್ಜಂಡ ದಾಲ ಪಂಡ ಏನ ಗೆಟ್ ಟುಗೆದರ್ ಇತ್ತಂಡಲ್ಲ ಬೊಕ್ಕ ನಮ್ಮ ಗ್ರೂಪ್ದಂತೂ ದಾಲಾಕಲ್ ಗೆಟ್ ಟುಗೆದರ್ ಮಲ್ದಿಜ್ಜೇರು ಎಂಕಲ್ ಬರ್ಪುಜ ಬೊಕ್ಕ ಇಂದು ಸಿಚುವೇಶನ್ ಉಂಡು ಒಂದು ಅಂಚ ಬೊಕ್ಕ ಕೋಡೆದಾಲ ನಿವಿಯ ಪಾರ್ಟಿ ದಾದಾಂಡ್ ಪಂಡ ಲಾಸ್ಟ್ ಮುಟ್ಟಲ್ಲ ಒಂಜಿ ದಿನ ಪಂಡ 31st ಮುಟ್ಟಲ್ಲ ದಾದಂದೆ ಕನ್ಫರ್ಮ್ ಇಜ್ಜಾಂಡ ಕಾಂಡೆ ಕನ್ಫರ್ಮ್ ಆಯ್ನಿ ಪಂಡ ಏನ ಬಾರ್ಬಿಕ್ಯೂ ಪೂರ ಒಂಜಿ ಸಿಂಪಲ್ ಆದ ಮಲ್ಪುಗ ಪಂಡ ಅಕ್ಲೆ ಪೂರ ಬ್ಯಾಚುಲರ್ಸೆ ಪೂರ ಅರೇಂಜ್ ಮಲ್ದಿನಿ ಕುಕ್ಕಿಂಗ್ಲ ಪೂರ ಅಕ್ಲೆ ಮಂದಿನಿ ಎಂಕಲ್ ದಾಲ ಮಲ್ದಜ್ಜ ಎಂಕಲ್ ಖಾಲಿ ಬೊಕ್ಕ ಒಂಚೂರು ಕೊಡ್ತಗೋ ಪೋದು ರಾತ್ರಿ ಬೈದ ಅಂಚ ಆಯ್ತಲ್ಲ ಏನು ವೀಡಿಯೋಸ್ ದಾಲ ಮಲ್ದಜ್ಜ ತೀಸಲ್ಲ ಅಂಚೆ ಇನ್ನಿತ್ತೊಂಜಿ ವಿಡಿಯೋ ಮಲ್ಪಗ ಬಂದು ಹೊಸ ವರ್ಷ ಎಲ್ಲ ಚೂರು ಮೈಂಡ್ ಎಲ್ಲ ಚೇಂಜ್ ಹಾಕೊಂಡು ಬೊಕ್ಕ ಸೊ ದಾದಾಂಡಲ್ಲ ಪೂರ ಎಲ್ಲ ಪಾಸಿಟಿವ್ ಅದಕ್ಕೆ ಅಂತೂ ದಾದ ಹಾಕೊಂಡು ಒಂದು ಈ ವರ್ಷ ಲಾಸ್ಟ್ ಇಯರ್ ಅಂತೂ ಇಂಕ್ಲೆಗ್ ನವೆಂಬರ್ ಮುಟ್ಟ ಸತ್ಯ ಬಂದ್ಬೆ ಮಸ್ತ್ ಏನ ಎಡ್ಡೆ ಇತ್ತಂಡ ಡಿಸೆಂಬರ್ ದಾದನ ಒಂಜಿ ದಾದನ್ ಗೊತ್ತು ಜೈನ್ ದಾದ ಹೊನ್ಪಿನಿ ಅಂಚೆನೆ ಊರುಡ್ದೆ ದಿನ ಕೆಲವು ವೀಡಿಯೋಸ್ ಪೂರ ಉಂಡು ಹೆಂಗ್ ಗೊತ್ತುಜಿ ಇಂದು ವೀಡಿಯೋಸ್ ಫಸ್ಟ್ ಪಾಡ್ವೇನ್ ಅತ್ ಅವೇನ್ ಪಾಡ್ವೇನ್ ಅಂದು ತೂಕ ಎಂಚಾಪುಡು ಅಂಚೆ ತೆಂಕಲ್ ಪಿದಾಡ್ದು ಪೋಂದುಲ್ಲ ಪೂರರೆಲ್ಲ ಒಂದೊಂದು ಡಿಶ್ ಒಂದೊಂದು ಈ ಸಲ ಮೂಜಿ ಡಿಶ್ ಪೂರ ಕುಕ್ ಮಲ್ತದ ಗೆತ ಪೋಂದುಲ್ಲ ಅಂಚ ಪೋಂದುಲ್ಲ ಆಲ್ಮೋಸ್ಟ್ ರೀಚ್ ಆ್ಯಂಡ್ ಲೇಟ್ ಲಾತುಂಡು ಬಡಲ ಹಾಪುಂಡು ದಾಲ ಬ್ರೇಕ್ಫಾಸ್ಟ್ಗೆ ದಾಲ ಅಂಚ ತಿಂತುಜ ಎಂಗೆಲ್ಲ ಸಾಯಿಗಂತೂ ನಿದ್ರೆ ಅಂಚ ಪಿದಾಡ್ದು ಪೋಂದುಲ್ಲ ತೂಕ ಅಟ್ಲೀಸ್ಟ್ ಇಂದು ವರ್ಷ ಆಂಡಲ್ಲ ದಾದ ಆಂಡಲ್ಲ ಒಂಜಿ ಸ್ಯಾಡ್ ನೋಟ್ ಕೇನಂದಿಲ್ಲ ಕಾವಡ್ ಒಂದು ಎಂಕಲ್ ಒಂಜಿ ಪೂರರ್ನಲ್ಲ ಪೂರರ್ನಲ್ಲ ಏರ್ನಲ್ಲ ಅಂಚ ಪೂರರೆಗ್ಲ ಹೊಸ ವರ್ಷದ ಎಡ್ಡೆಪ್ಪುಲ ಪೂರೆರ್ಲ ಎಡ್ಡೆಡ್ ಸೆಲೆಬ್ರೇಟ್ ಮಲ್ತರಂದೇನು
வீடு ಬೈಲಣ್ಣ ಅಲ್ಲ